Hi guys, enjoy material and welcome back to my YouTube channel Pooja Tulu Vlogs. Ini andada vlog maltondula nikleg already gottaduppu ini ana daily vlog maltondula ee daily vlog nikleg ni dadon panda inonji krishnana photo shoot undu panda photo shoot panda yanena phone depne na miggendete ta anchine megdinale ni undu deppe anja paapa baale pidartu pura kuldala ando ini wa barsa panda jor barsa barandundu anchitalen pidardal pakullada ito ಗೊತ್ತುಜು ಬರ್ಸ ಏಪ ಕಮ್ಮಿ ಆಪುಂಡು ಏಪ ಏನಲ್ಲ ಫೋಟೋಸ್ ಪ್ರದೇ ಪಂಡ ಏತಲ್ಲ ಅವು ಪಾರ್ದು ಪೂರ ಕುಲ್ಲುಡತ್ತ ಅವು ಕಿರಿಕಿರಿ ಅದ ಬೇಲೆ ಐಕಿತ್ತ ಅಲ್ಲಿ ಪಾಪ ಕುಲ್ದಾಲು ಇದೇನೆಲ್ಲ ತೋಜವೆ ನಿಕ್ಲೆಗೆ ಅಂಚ ಇದು ನೆಕ್ಸ್ಟ್ಗೆ ಎನ್ನ ಲಾಸ್ಟ್ ಬ್ಲಾಗ್ ನಿಕಲ್ ತೂದು ಪರ್ ನಾನು ಎನ್ನ ತುದಿಜ್ಜ ನಾನು ನಿಕಲ್ ತೂಲೆ ಡಿಸ್ಕ್ರಿಪ್ಷನ್ ಐತೆ ಲಿಂಕ್ ಪಾರ್ದುಪ್ಪ ನಿಕಲ್ ತೂಲೆ ಓಕೆ ಐತೆ ನಮ್ಮ ಮೆಗ್ಗೆನ ಫೋಟೋಶೂಟ್ ಉಂಡು ಬೊಕ ಮುಲ್ಪದ ಕೃಷ್ಣ ಜನ್ಮಾಷ್ಟಮಿದ ನಮ್ಮ ಎಂಚಪುರ ಮಲ್ತಾ ಬೊಕ ಕರದರ್ಪಣುಂಡು ಬೊಕ ನಮ್ಮ ಇಲ್ಲಡ್ ನಮ್ಮದು ಅದ ಪೂರ ಸ್ಪೆಷಲ್ ಮಲ್ತಿತ್ತ ಬೊಕ ಮಾಮಿನಡ್ದು ಅದ ಪೂರ ಸ್ಪೆಷಲ್ ಮಲ್ತಿತ್ತ ನಮ್ಮ ಅಂಚೆನೆ ಎಂಗ್ಲನ ಕೋರಿದ ಫಾರ್ಮಲ್ ಏನ ತೋಜದ ನಿಕಲ್ ತೂದಿಜ್ಜ ನಾಡ ಐನಾತು ಬೇಗ ಪೋದು ತೂಲೆ ಸೊ ಇತ ಬಲೆ ನಮ್ಮ ಪಿದೈ ಪೋಯಿ ಅವಳು ಏರ್ಪುರ ಉಳ್ಳೇರು ದಾದ ಪುರ ಒಂದೊಂದು ನನಗೆ ತೋಜ ಬಾ ಕಮಾನ್ ಓಯ್ ಕೃಷ್ಣ ಓಯ್ ಕೃಷ್ಣ ದೆಪ್ಪುಕನ ಕೃಷ್ಣ ದೆಪ್ಪುಕನ ಕೃಷ್ಣ ಹಾಯ್ ಮನ್ಪುಲೆ ಹಾಯ್ ಮುರಣಿದ ಕೃಷ್ಣ ಎಂಕಲ್ನ ತಾಗನ್ಗೆ ಆಯ್ ಮನ್ಸನ್ ಹಾ ಇಷ್ಟ ಅಂಡೆ ಕೃಷ್ಣ ಪಾಡ್ನ ಇಷ್ಟ ಅಂಡೆ ಕೃಷ್ಣ ಪಾಡ್ನ ಮಸ್ತ್ ಇಷ್ಟ ಅಂಡೆ ದೆಪ್ಪುಗಾನೆ ದೆಪ್ಪುಗಾನೆ ನಾನ ಬಲೆ ಪೊಯ್ ಉಪ್ಪಾಡೆ ಬಲೆ ಪೊಯ್ ಫೋಟೋಶೂಟ್ ಪೂರ ಅಂಡ ಇತ್ತೆ ಎಲ್ಲ ಟೆಸ್ಟ್ ಉಂಡು ಅಂಚ ಐಕ್ ಯಾನ್ ಬ್ರೆಡ್ ಎಲ್ಲ ಬಟರ್ಲ ತಿನ್ನೊಂದು ಓದೆರುಂಡು ಓದಿ ಬೊಕ್ಕ ವನಸ್ ಮನ್ಪೆರುಂಡು ಟೈಮ್ ಟಿ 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 पुच्चे आ गया पुच्चे आ गया पुच्चे इधर आओ म्याऊ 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 पुच्चे ಅಂತ ಕೈ ತಾಡ್ಲೆ ಪುಗ पुच्चे म्याऊ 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 ಡೌಟ್ ಬತ್ತಂಡು ಲೈಕ್ ಡೌಟ್ ಬತ್ತನ್ ಟೀ ಟೈಮ್ ಇಟ್ಲಿ ಸೌಂಡ್ ಕೇನಂದು ಬಾವಲ್ಪ ಎಂಕ್ಲ ಅಲ್ಪ ಸ್ಪೋರ್ಟ್ಸ್ ಸೌಂಡ್ ಉಂಟು ಗಾಯ್ಸ್ ಏನು ಇತ್ತೆ ವ್ಲಾಗ್ ಕಂಟಿನ್ಯೂ ಮಾಡ್ತಂದಲ್ಲ ಕಳೆದ ನಿಕಲ್ತು ಯಾರತ್ತ ಅಂಕಲ ಅವೇ ಏನು ಬ್ರೆಡ್ ಪೂರ ತಿಂದು ಬೊಕ್ಕ ವನಸ್ ಆದ ಬೊಕ್ಕ ವನಸ್ ಮಲ್ತ ಜೆತ್ತೀನಿ ಸೊ ಇತ್ತ ಬಯ್ಯ ಒಂಜಿ 4 ಗಂಟೆ ಆ್ಯಂಡ್ ಇತ್ತ ಏನು ಚಾಪುರ ಇಂಕ್ ವ್ಲಾಗ್ ಕಂಟಿನ್ಯೂ ಮೆಂಬರ್ ಇಷ್ಟ ಆಗ್ಬೋದು ಒಂಜಿ ಒಂದು ಅಲ್ಪ ಸ್ಪೋರ್ಟ್ಸ್ ಉಂಟು ಅಕ್ಕಲು ಒಂಜಿ ಗೊಬ್ಬೆ ಪಾಡೊಂದುಲ್ಲೆರ್ದಲ್ಲ ಪೋಪೆ ಇತ್ತೆ ಚೂರು ಉಂತಾಯರು ಎಕ್ಕಾಡ್ದಿಂಚ ಪಾತ್ರ ಸ್ಟಾರ್ಟ್ ಬಂತ 1 2 3 ಗೋಲ್ ಕಲ್ಕು ಪಿರವಂತ ಹಿಂಗೆ ಗೊತ್ತಿಜೆ ವೀಡಿಯೋಡಾತ ಕರೆಕ್ಟ್ ಅದಕ್ಕೆ ಏನೊಂದು ಉಪ್ಪು ಬಟ್ ಮೂಲ್ ಮಸ್ತ್ ಕೇನುಂಡು ಅವು ಕಿರಿಕಿರಿ ಹಾಕಿ ಪಾತೇರೆ ಐಕೆ ಅನ್ ಪಾತೇದೇನೆ ಅಡಿಗೆ ವ್ಲಾಗ್ ಮಲ್ತೊಂದು ಪೋಂದಲ್ಲ ಸೊ ಇತ್ತ ಡೈಲಿ ವ್ಲಾಗ್ ಪಂಡಿಬೇಕು ನಮ್ಮ ದಾದ ಪೂರ ಮಲ್ಪ ಅಂದ್ ಮಾತಪ್ಪ ಇಂಕ್ಲ ಫಸ್ಟ್ ಡೈಲಿ ವ್ಲಾಗ್ ಮಲ್ಪನಾಗ ಯಾನ್ಲ ಸುಮಾರು ಡೈಲಿ ವ್ಲಾಗ್ಸ್ ತೋನಿತ್ತ ಯೂಟ್ಯೂಬ್ ಐನ್ ತೂದೆ ಅನ್ ಮಂತಂದಲ್ಲ ಯಾಕೆ ಮಾಡ ನಮ್ಗೆ ಚೂರಲ್ಲ ಐತ ಬಗ್ಗೆ ಗೊತ್ತಿತ್ತು ನಾಡ ಕರೆಕ್ಟ್ ಆಗ್ಬಿಡತ್ತ ಅಂಚೈತೆ ತೂದ ಈಗ ಅಕ್ಲಂಚ ದಾದ ಪೂರ ಮಂತೆ ಮಾತು ಪನ್ನದು ಒಪ್ಪಾರ ಅಂಚೆನೆ ಯಾನ್ಲ ಟ್ರೈ ಮಲ್ತಂದಿಲ್ಲ ಇತ್ತ ಮಲ್ಪಾರೆ ಇತ್ತೆ ದಾಲಜ್ಜಿ ಇತ್ತೆ ಓದನ ಒಂಜಿ ಬೇಲೆ ಓನ್ಲಿ ರೀಡಿಂಗ್ ತೈಪಂಡ ಎಲ್ಲ ಫಿಸಿಕ್ಸ್ ಟೆಸ್ಟ್ ಉಂಡು ಸೊ ಐಕ್ ಪ್ರಿಪೇರ್ ಆವಡಿತ್ತೆ
ಅಯ್ಯ ಬಗ್ಗೆ ತನ್ಮಿಲ್ ಇಜ್ಜಲ್ಲ ಆಲನ್ನ ಫ್ರೆಂಡ್ ನಾಯಿ ನಿಲ್ಲೋ ಕೇಳಿಂದ ಅಡೆ ಪೋಯಲ್ಲಿತ್ತ ಬಯ್ಯನಾಗ ಬಾಲೆ ಜೈದೆ ಅಂಚ ಇತ್ತ ಅಲ್ಲ ಚೂರು ಫ್ರೀ ಉಪ್ಪುಡು ಐಕ ಓದುಗ ಅಂದಿತ್ತ ಐಬಕ್ಕೆ ಏನು ಮಾಮಿನ ಅಡಿಗೆ ಪೋಯರುಂಡು ಹಿಂಗೆ ಬೊಕ್ಕ ಚೂರು ಬಯ್ಯ ಅಂದು ಬನ್ನಾಗ ಲೈಕ್ ಪಂಡ ಒಂಜಿ ರಜೆ ಪನ್ನಾಗ ಅಡೆ ಒಂಜಿ ಪೋಂಡ ಹಿಂಗೆ ಕೊಂಚಿ ಸಮಾಧಾನ ಅಂಚಡೆ ಪೋಯರುಂಡು ಸೊ ಬೊಕ್ಕತ್ತು ಕೊಂಜಿ ಪಕ್ಕಿ ಒಂಜಿ ಅಕ್ಲ ಮೈಕ ಬೊಕೊಂಜಿ ಅಕ್ಕೂರಿ ಇದು ಮೂಜಿತ್ತು ನಡೆಯಾವು ಸರಿ ಆಪ್ ವ್ಲಾಗ್ ಕರೆಕ್ಟ್ ಆಪ್ ನಮ್ಮ ವ್ಲಾಗ್ ಎಂಜ ಪಂಡ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಬೊಚ್ಚೈಕ್ ಐಕ್ ಪರ್ಫೆಕ್ಟ್ ಆದ ಮ್ಯೂಸಿಕ್ ಕೊರ್ಪು ಬೊಕ್ಕೊಂದು ಕೋಡದ ಎನ್ನ ಕೃಷ್ಣ ಜನ್ಮಾಷ್ಟಮಿ ಅಂತ ವ್ಲಾಗ್ ನಿಂಗೆ ತೂದುಪ್ಪಾರ ಆಯ್ತ ವ್ಲಾಗ್ದ ಲಾಸ್ಟ್ ಎಂಡಿಂಗ್ ಸಾಂಗ್ಸ್ ಉಂಡು ಸೊ ಯಾನ್ ಎಡಿಟ್ ಮನ್ಪುನಾಗ ಯಾನ್ ಅವರ ಸಾಂಗ್ಸ್ ಪೂರ ದೆಪ್ಪಂದಿನ ದೆತ್ತನ ಐಟ್ ನಿಕ್ಲೆ ಕರದರ್ಪುನ ತುಯ್ಯರೆ ಆ ಒಂಜಿ ಜಾಲಿ ಒಪ್ಪಿದೆ ಐಕೆ ದೆತ್ತಿಜಿ ಸಾಂಗ್ ಬಟ್ ಏನು ಏನೊಂದಿತ್ತು ಐಕ್ ಕಾಪಿರೈಟ್ ಬೋರು ಒಂದು ಬಟ್ ಐಕ ಕಾಪಿರೈಟ್ ಬೂರ್ದಿಜ ಅಂಚೆಂಗೆ ಮಸ್ತ್ ಖುಷಿ ಆಂಡ್ ಐಕ್ ಸೊ ಪಾಡಿ ಬೊಕ್ಕಲ್ಲ ತೋಂದ ಹೊರಪ ನಮ್ಮ ಅಪ್ಲೋಡ್ ಮನ್ಪುನ ಕಾಪಿರೈಟ್ ಇತ್ತು ನನ್ನ ತೋಜವೇರಾಕಲ್ ಐಬೊಕ್ಕ ಕಾಪಿರೈಟ್ ಅಂತ ಪಾಡ್ಜಿರ ಐಬೊಕ್ಕಲ್ಲ ಕೋಡೆ ಇನಿ ಕಾಂಡ ಮುಟ್ಟ ತೂ ಒಂದಿತ್ತೆ ಕಾಪಿರೈಟ್ ಬೂರುಣ ಬೂರಿಜ್ ಐಕೆ ಇಂಕ ಒಂಜಿ ಖುಷಿಯ ಐಕೆ ನಿಕ್ಕಳ ಪಂಡಿನೇ ಸೊ ಕೆಲ ಬೇತ ಯೂಟ್ಯೂಬರ್ಸ್ ನಿಕ್ಲೇರಲ್ಲಿ ಯೂಟ್ಯೂಬ್ ಚಾನಲ್ ಇತ್ತನ ಗೊತ್ತುಪ್ಪು ಕಾಪಿರೈಟ್ ಸ್ಟ್ರೈಕ್ ಬೂರ್ನಾಗ ಒಂಜಿ ಏತ್ ಬೇಜಾರಾಪ ಬಂಡದತ ಸೊ ಅಂಚ ಇತ್ತೆ ಅನ್ನ ನಾವು ಓದಿ ಬೊಕ್ಕ ನಿಕ್ಲೆಗ್ ಚೂರು ಬೊಕ್ಕ ತಿಕ್ವ ಓಕೆ ಇದು ಹೆಂಗ ಮಾಮಿನ ಅಡಿಗೆ ಪೋಂದುಲ್ಲ ಚಿನ್ನ ಮಧುರ ಪೋಂದುಲ್ಲ ಆಯ್ ನೋಡ ಕೋಪಗೆ ಆಯ್ ಸೈಕಲ್ ಬರ್ಪೇಗ ಅಂಚನ್ ಬೊಚ್ಚಿ ಪಂಡೆ ಐಕ ಕೋಪ ತಕ್ಕಡ ನೀರ್ ಚಿನ್ನು ನೀರ್ ಇಲ್ಲಿ ನೋಡಿದರೂ ಕೊಟ್ಟಿಗೆಗಳ ಹವಾ ಬಲ ತಿನ್ ಅಂಚಪುರ ಕತೆ ಅನಿತ ಮಾಮಿನ ಅಲ್ತ ಬಂದಾಗ ಬ್ಲಾಗ್ ಕಂಟಿನ್ಯೂ ಮಲ್ಪರ ಆಗಿದೆ ಅಪ್ಪಂಡು ಆಲ್ರೆಡಿ ಲೇಟ್ ಆದಿತ್ತು ಅಂಚೆ ಡೈರೆಕ್ಟ್ ಅಲ್ತಗ ಬೇಗ ಬರ್ತದೆ ಅಪ್ಪಂಡು 7 ಗಂಟೆ ಆದಿತ್ತಂಡು ಕತ್ತಲಾದ ಉಪ್ಪುನದು ಅಂಚೆ ಬರೆಯರ ಕಷ್ಟ ಅಪ್ಪಂಡು ಎಂಕಲ್ ಬೇಗ ಬತ್ತ ಅಂಚೆ ಬ್ಲಾಗ್ ಎಂಕ ಕಂಟಿನ್ಯೂ ಮಲ್ಪರೆ ಆಯ್ಜಿ ಅಂಚಿತ್ತು ಇಲ್ಲಗೆ ಬತ್ತು ಕಂಟಿನ್ಯೂ ಮಲ್ತೊಂದಿಲ್ಲ ಸೊ ಏನ ಡೈಲಿ ಬ್ಲಾಗ್ ನನ್ನ ಜಾಸ್ತಿ ಡೈಲಿ ಬ್ಲಾಗ್ ಪಾಡೋದು ಏನೊಂದಿಲ್ಲ ಲೈಕ್ ಪಂಡ ಇನ್ನ ಚಾನಲ್ ಡೈಲಿ ಬ್ಲಾಗ್ಸ್ಗೆ ಪಂಡ ವೆಯ್ಟೇಜ್ ಸುರು ಜಾಸ್ತಿ ಉಂಡು ದಾಯಕ್ ಪಂಡ ನಮ್ಮ ಈ ಡಾಲರ್ಸ್ ಲೆಕ್ಕ ನಮ್ಮ ಪಂಡ ಮಾನಿಟೈಸೇಷನ್ ಅಂಚ ಕೌಂಟ್ ಮನ್ಪುನಾಗ ಸೊ ಇನ್ನು ಡೈಲಿ ಬ್ಲಾಗ್ ಏನು ಓಲ್ ಪುರ ಮಲ್ತದೆ ತುಲೆ ಐಕ್ ಚೂರು ಜಾಸ್ತಿ ವೇಟೇಜ್ ಇತ್ತಿಲ್ಲ ಕೊಂಡು ಸೊ ಅಂಚೆ ನೋಡೋಕೆ ಡೈಲಿ ವ್ಲಾಗ್ ಜಾಸ್ತಿ ಪಾಡ ಟ್ರೈ ಮಾಡ್ತಂದುಪ್ಪ ಅಂಚೆ ಬಂದು ಬೇತ ವ್ಲಾಗ್ಸ್ಲ ಪಾಡೊಂದುಪ್ಪ ಆ ಚಾಲೆಂಜಿಂಗ್ ಬಿಟ್ಟು ಸಂಚೆ ಪುರ ಪಾಡೊಂದುಪ್ಪ ಬಟ್ ಡೈಲಿ ವ್ಲಾಗ್ ಚೂರು ಜಾಸ್ತಿ ಪಾಡ ಟ್ರೈ ಮಾಡ್ತೆ ನಾನು ಸೊ ಈ ವ್ಲಾಗ್ ನಿಕಲ್ತಿ ಇರತ್ತೆ ಈ ವ್ಲಾಗ್ ಈತೆ ಇನ್ನು ಬೋರಿಂಗ್ ಸಂಡೇ ವ್ಲಾಗ್ದು ಲೈಕ್ ಪಂಡ ಸಂಡೇ ನಮ್ಮ ಸಂಡೇ ಪಂಡದ ಅದು ಎಕ್ಸ್ಪೆಕ್ಟ್ ಮನ್ಪ ಮೋರ್ ಫನ್ ಎಂಜಾಯ್ಮೆಂಟ್ ಎಕ್ಸ್ಪೆಕ್ಟೇಷನ್ ಜಾಸ್ತಿ ಬಟ್ ಎನ್ನ ಸಂಡೇ ಅಂಚೆ ಕ್ಯಾಶುವಲ್ ಡೇ ಲಾಕ ಎನ್ನ ಸಂಡೇ ಸೊ ದಟ್ಸ್ ಇಟ್ ಫಾರ್ ಟುಡೇಸ್ ವಿಡಿಯೋ ಗೈಸ್ ಈ ವಿಡಿಯೋ ನಿಕ್ಲೆ ಇಷ್ಟ ಆದಪ್ಪು ವಿಡಿಯೋ ಮೀನು ಇಷ್ಟ ಆದಿತ್ತು ವಿಡಿಯೋ ಒಂಜಿ ಲೈಕ್ ಮನ್ಪಲೆ ಅಂಚಿನಲ್ಲ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿಜರ್ ನಾಂಡ ಆಯ್ನಾತ್ ಬೇಗ ಸಬ್ಸ್ಕ್ರೈಬ್ ಆಲಪ್ಪ ಈ ವಿಡಿಯೋ ಎಂಡ್ ಮಲ್ತಂದ್ರೆ ಸೊ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ಗೈಸ್ ಈಗ ಹೊಸ ವಿಡಿಯೋ ಅಂಟಿಲ್ ದೆನ್ ಬಾಯ್.